ವಾಯ್ಸ್ ಆಫ್ ಪುತ್ತೂರು ನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ. ವೀಕ್ಷಕರೇ 2024 ಬುಕ್ಕ 2025 ಕಂಬಳ ಸೀಸನ್ ಮಾತಾ ಕಂಬಳ ಮುಗಿದಂಡು ರಡ್ಡು ಮೂಜಿ ಕಂಬಳ ಆತಿಜಿ, ಬಾರಡದ ಕಂಬಳ ಆತಿಜಿ, ಪಿಲಿಕುಳದ ಕಂಬಳ ಆತಿಜಿ, ಬೆಂಗಳೂರದ ಬುಕ್ಕ ಶಿವಮೊಗ್ಗದ ಕಂಬಳ ಆತಿಜಿ. ಬಟ್ ಈ ಸರ್ತಿ ಹೊಸತ್ತಾದ ಬೈಂದೂರು ಒಂಜಿ ಕಂಬಳ ಸ್ಟಾರ್ಟ್ ಮಾಡ್ತಾರೆ. ಈ ಸರ್ತಿ ಒಟ್ಟು 22 ಕಂಬಳ ಆತಂಡು. ಪಣಪಿಲ್ಲದ ಕಂಬಳ, ಬಳ್ಳ ಮಂಜದ ಕಂಬಳ ಬೊಕ ಬೈಂದೂರದ ಕಂಬಳ ಸೇರ್ಪದು. ಈ ಸರ್ತಿದ ಕಂಬಳಡ್ ಅತಿ ಹೆಚ್ಚು ಮೆಡಲ್ ಪಡೆಯನ ಇರ್ಲೇನ ಯಜಮಾನ್ರು ಏರು ಪಣಪನೇನು ಪಣಪನ ಒಂಜಿ ಉದ್ದೇಶ ಈ ವಿಡಿಯೋನ ಮಲ್ತೊಂದುಲ್ಲ. ಈ ವಿಡಿಯೋಡು ಒಟ್ಟು ಇರುವ ಕಂಬಳನ ಲೆಕ್ಕ ಬತ್ತದ ಬೈಕ್ ಬಂಡ ಬಳ್ಳ ಮಂಜದ ಕಂಬಳಡು ಮಾತಾ ವಿಭಾಗ ಜಲ್ಪ ಕನಪಲ ಇಜ್ಜಿ ಬೊಕ ಪಣಪಿಲ್ಲದ ಕಂಬಳಡು ಜೂನಿಯರ್ ಬೊಕ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಮಾತ್ರ ಎತ್ತುಂಡು. ಅವಿಡ್ದಾದ್ ಒಕ್ಕಡಿಗೋಳಿ ಕೊಡಂಗೆ ಹಿಡಿದು ಬೈಂದೂರು ಮುಟ್ಟ ನಡತನ ಕಂಬಳದ ಲೆಕ್ಕ ಪತ್ತದು ಅತಿ ಹೆಚ್ಚು ಮೆಡಲ್ ಪಡೆಯನ ಇರ್ಲೇನ ಯಜಮಾನ್ರು ಏರು ಬೊಕ ಐಕ್ ಸಂಬಂಧಪಟ್ಟ ಇನ್ಫಾರ್ಮೇಶನ್ ಈ ವಿಡಿಯೋ ಕೊರೊಂದುಲ್ಲ. ಇರ್ಲೇನ ವಿಡಿಯೋಲ ಮಲ್ಪ ಅವು ಡೀಟೇಲ್ ಅದು ನಾನೊಂದು ವಿಡಿಯೋ ಬರ್ಕೊಂಡು ಅಡ 1 by 1 ಇರ್ಲು ಓಪುರ ಇರ್ಲು ಏತತ್ತು ಮೆಡಲ್ ಪಡೆದ ಪಂಡ ಇನ್ನೊಂದು ವಿಡಿಯೋ ಮಲ್ಪ. ಆಸ್ ಯೂಶುವಲ್ ಈ ವಿಡಿಯೋ ಮಲ್ಪೇರ ಎಂಕ್ಲೆಗ್ ಡೇಟಾ ಬೋರ್ಡ್ ಇತ್ತಂಡು ಪಂಡ ಇನ್ಫಾರ್ಮೇಶನ್ ಐನೆಂಕ್ಲೆ ಕಲೆಕ್ಟ್ ಮಲ್ತು ಕೊರನಾರು ಸಂದೇಶ್ ಪೂಜಾರು ಯಾರಿಗೆ ಮಸ್ತ್ ಥ್ಯಾಂಕ್ಸ್ ಪಂಡೊಂದು ವಿಡಿಯೋ ಶುರು ಮಲ್ತೊಂದಿಲ್ಲ. ಈ ಸರ್ತಿ ಬಳ್ಳದ ಮಲ್ಲ ವಿಭಾಗಡ್ ಅತಿ ಹೆಚ್ಚು ಮೆಡಲ್ ಪಡೆಯನ ಇರ್ಲೇನ ಯಜಮಾನ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರು. ಒಟ್ಟು 9 ಫಸ್ಟ್ ಪ್ರೈಸ್ ಬುಕ್ಕ 7 ಸೆಕೆಂಡ್ ಪ್ರೈಸ್ ಪಡೆದಿರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪುದರ್ಡ್ ಗಿಡ ತಿಪ್ಪನಾಗ ನಂದಳಿಕೆ ಶ್ರೀಕಾಂತ ಭಟ್ರು ಬುಕ್ಕ ವೇಣೂರು ಮೂಡುಕೊಡಿದಾರ ಕಂಬೈಂಡ್ ಅದು ಇರನ ಗಿಡತ್ತಿರು. ನಂದಳಿಕೆದ ಮೋಡೆ ಬುಕ್ಕ ಮೂಡುಕೊಡಿದ ಕಾಟಿ ಹೋಯ್ ಸರ್ತಿದ ಕಂಬಳಡ್ 2023 2024 ಮಂಗಳೂರದ ಕಂಬಳಡ್ ಅಕ್ಲು ಜೊತೆ ಆದಿತ್ತಿರು. ಅಲ್ಪಡ್ದು ಆಲ್ಮೋಸ್ಟ್ ಮಾತಾ ಕಂಬಳಡ್ಲ ಒಂಜಿ ವರ್ಷದ ಒಂಜಿ 2-3 ಕಂಬಳ ಬಿಡುದು ಮಾತಾ ಕಂಬಳಡ್ಲ ಫೈನಲ್ ಪ್ರವೇಶ ಮಲ್ತರು. ಒಂಜಿನ ರಡ್ಡೆ ಬಹುಮಾನ ಪಡಂದಿಪ್ಪನ ಇರಲು ನಂದಳಿಕೆದ ಮೋಡೆ ಬುಕ್ಕ ಮೂಡುಕೊಡಿದ ಕಾಟಿ ಅಂಚ ಈ ಸರ್ತಿ ಬಳ್ಳದ ಮಲ್ಲ ವಿಭಾಗಡ್ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರ್ಲೇನ ಯಜಮಾನ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರು. 9 ಫಸ್ಟ್ ಪ್ರೈಸ್ ಪಡೆಯುತ್ತೀರಿ ಬುಕ್ಕ 7 ಸೆಕೆಂಡ್ ಪ್ರೈಸ್ ಪಡಿತಾರೆ. ಅಂಚನೆ ವೇಣೂರು ಮೂಡುಕೊಡಿದ ಆರ್ನ ಪುದರ್ಡ್ಲ ಕೆಲವೊಂಜಿ ಕಂಬಳಡ್ ಅವೇ ಇರ್ಲೇನ ಗಿಡದಿತ್ತೀರಿ. ಅಂಚ ವೇಣೂರು ಮೂಡುಕೊಡಿದ ಆರ್ನ ಪುದರ್ಡ್ 4 ಫಸ್ಟ್ ಪ್ರೈಸ್ ಬುಕ್ಕ 1 ಸೆಕೆಂಡ್ ಪ್ರೈಸ್. ಸೊ ಟೋಟಲ್ ಆದ ನಂದಳಿಕೆ ಬುಕ್ಕ ಮೂಡುಕೊಡಿ ಕಂಬೈಂಡ್ ಆದ ತೂಪುನಂಡ 21 ಪ್ರೈಸ್ ಅನ್ನು ಪಡೆಯುತ್ತೀರಿ. 13 ಫಸ್ಟ್ ಪ್ರೈಸ್ ಬುಕ್ಕ ಎಣ್ಮ ಸೆಕೆಂಡ್ ಪ್ರೈಸ್ ನಂದಳಿಕೆ ಬುಕ್ಕ ಮೂಡುಕೊಡಿ ಕಂಬೈಂಡ್ ಆದ ತೂಪುನಂಡ ಅಂಡ ಬಳ್ಳದ ಮಲ್ಲ ವಿಭಾಗಡ್ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರ್ಲೇನ ಯಜಮಾನ್ರು ಒಟ್ಟು 14 ಬಹುಮಾನ ಪಡಿತಾರೆ ನಂದಳಿಕೆ ಶ್ರೀಕಾಂತ ಭಟ್ರು. ದುಂಬ ಪೋಪುನಂಡ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರು. ಈ ಸರ್ತಿ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಪುದರ್ಡ್ ಗಿಡನಾಗ ಟೋಟಲ್ 9 ಪ್ರೈಸ್ ಆತಂಡು. 4 ಫಸ್ಟ್ 5 ಸೆಕೆಂಡ್ ಕೊಳಕೆ ದಕ್ಲಿಲ್ಲ ನಕ್ರ ದಕ್ಲಿಲ್ಲ ಕಂಬೈಂಡ್. ಫಸ್ಟ್ ದೊಂಜಿ 4 ಕಂಬಳಡ್ ಕೊಳಕೆದ ರಾಜಬುಕ್ಕ ಅಪ್ಪನ ಗಿಡದಿತ್ತೇರಿ ಬುಕ್ಕ ಕೊಳಕೆದ ರಾಜಬುಕ್ಕ ನಕ್ರದ ಶಬರೀಶನ್ ಪಾಡದ ಗಿಡ ಇರು. ಅಂಚ ನಕ್ರದಕ್ಲ ಪುದರ್ಡ್ಲ ಗಿಡದೇರು. ನಕ್ರದಕ್ಲ ಪುದರ್ಡ್ ಗಿಡನಾಗ ರಡ್ ಫಸ್ಟ್ 1 ಸೆಕೆಂಡ್ ಟೋಟಲ್ 3 ಬಹುಮಾನ ಆತನು. ಅಂಚ ಕೊಳಕೆ ಬುಕ್ಕ ನಕ್ರೆ ಕಂಬೈಂಡ್ ಆದ ಪನ್ಪುನಂಡ 12 ಮೆಡಲ್ ಮಲ್ತೇರು. ಆಜಿ ಫಸ್ಟ್ ಆಜಿ ಸೆಕೆಂಡ್ ಕೊಳಕೆ ಬುಕ್ಕ ನಕ್ರೆ ಕಂಬೈಂಡ್ ಆದ ಆಜಿ ಫಸ್ಟ್ ಆಜಿ ಸೆಕೆಂಡ್. ದುಂಬು ಪೋಪನಂಡ ಮಿಜಾರ್ ಪ್ರಸಾದ್ ನಿಲಯದಕ್ಲು ಈ ಸರ್ತಿ 1 ಪ್ರಥಮ ಬಹುಮಾನ ಬುಕ್ಕ 4 ದ್ವಿತೀಯ ಬಹುಮಾನ ಮಲ್ತೇರು. ಮುಕೊಂಜಿ ಮುಲ್ಕಿದ ಕಂಬಳಡ್ ಹರೇಕಳ ಕೈಡಿಯಲ್ ಗೊತ್ತು ಮಿತ್ತು ನೆಮ್ಮ ರೇಕಲ್ನ ಪುದರ್ಡ್ಲ ಗಿಡದಿದ್ರ ಅವಲ ಮಿಜಾರ್ ಪ್ರಸಾದ್ ನಿಲಯದ ಇರುವೆ ಅಂತ ತೂಪನ್ ಟೋಟಲ್ ತೂಪನಂಡ ಈ ಸರ್ತಿ ಮಿಜಾರ್ ಪ್ರಸಾದ್ ನಿಲಯಕ್ಕೆ ಆಜ್ ಮೆಟ್ಲ ಆತಂಡು. 1 ಪ್ರಥಮ ಬಹುಮಾನ 5 ದ್ವಿತೀಯ ಬಹುಮಾನ ಐಟ 4 ಮಿಜಾರ್ ಪ್ರಸಾದ್ ನಿಲಯದ ಪುದರ್ಡ್ ಗಿಡ 1 ಹರೇಕಳ ಕೈಡಿಯಲ್ ಗೊತ್ತು ಮಿಥುನ್ ನೆಮ್ಮ ರೇಕಲ್ನ ಪುದರ್ಡ್ ಗಿಡ. ಸೊ ಟೋಟಲ್ ಆದ ಈ ಸರ್ತಿ ಮಿಜಾರ್ ಪ್ರಸಾದ್ ನಿಲಯದಕ್ಲೆಗ್ ಆಜಿ ಬಹುಮಾನ ಆತಂಡು. ಬಳ್ಳದ ಮಲ್ಲ ವಿಭಾಗಡ್ ಈ ಸರ್ತಿ ಮಾಳ ಆನಂದ ನಿಲಯದಕ್ಲೆಗ್ 1 ಬಹುಮಾನ ಆತಂಡು. ಅವು ದ್ವಿತೀಯ ಬಹುಮಾನ ಅಡ್ವನಂದಿ ಕುರದ ಕಂಬಳಡ ಮೆಡಲ್ ಐನ ಅಲ್ಪ ನಂದಳಿಕೆ ಬುಕ್ಕ ಮಾಳದಕ್ಲೆ ಫೈನಲ್ ಬತ್ತಿದ್ದಾರೆ. ಮಾಳದಕ್ಲೆಗ್ ದ್ವಿತೀಯ ಬಹುಮಾನ ರೀತಿ. ಸೊ ಇಂದಿತ್ ಬಳ್ಳದ ಮಲ್ಲ ವಿಭಾಗಡ್ ಈ ಸರ್ತಿ ಇರ್ಲೇನ ಯಜಮಾನ್ರಾಗಿ ಏತತ್ ಮೆಡ್ಲ್ ಆತ ಪಣಪನ ಒಂಜಿ ತೋಜ್ಪಾಪನ ಪ್ರಯತ್ನ ಆಯ್ನಾತಿಂದನೆ ಕರೆಕ್ಟರ್ ಮಲ್ಪೇರ ಪ್ರಯತ್ನ ಮಲ್ತದ ದಾದಾನ್ಲ ಮಿಸ್ಟೇಕ್ ಇತ್ತನ್ಲ ಮಾಪ್ಮಿ ಮಲ್ಪಲೆ ನನ್ನ ದುಂಬ ಪೋಯಿ ದುಂಬ ಪೋಪನಂಡ ನಾಯರದ ಮಲ್ಲ ವಿಭಾಗ. ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಬಾರಿ ಫೈಟ್ ಎತ್ತಂಡು ಪಂಡ ಮಾತಾ ಕಂಬಳಡ್ಲ ಏರು ವಿನ್ನಾಪೇರು ಪಂಡ್ ಹೈಯೆಸ್ಟ್ ಫೈಟ್ ಎತ್ತನ ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಪಂಡ ತಪ್ಪ ಪಂಡ 1 ಕಂಬಳಡ್ ಒರಿ 1 ಕಂಬಳಡ್ ನನವರಿ ಪಂದ್ ಮೆಡಲ್ ಹೊಂದಿತ್ತುಂಡು. ಸೊ ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರು ಆರ್ನ ಪುದರ್ಡ್ ಗಿಡನಾಗ 9 ಪ್ರಥಮ ಬಹುಮಾನ ಬೊಕ 3 ದ್ವಿತೀಯ ಬಹುಮಾನ ಟೋಟಲ್ ಅದು 12 ಬಹುಮಾನ ಆತಂಡು. ಹೊಸ್ಮಾರು ಸೂರ್ಯಶ್ರೀದ ಪುದರ್ಡ್ ಹೊಸ್ಮಾರು ಸೂರ್ಯಶ್ರೀದ ಇರ್ಲೇನ ನರಿಂಗಾನದ ಕಂಬಳಡ್ ಬೋಳಿಯಾರು ಪೊಯ್ಯೆ ನರ್ಮದಾ ಉಮೇಶ್ ಶೆಟ್ರು ಆರ್ನ ಪುದರ್ಡ್ ಗಿಡದಿತ್ತರು ಅಲ್ಪ ಪ್ರಥಮ ಬಹುಮಾನ ಆದಿತ್ತಂಡು. ಸೊ ಟೋಟಲ್ ಅದು ಪನ್ಪನಂಡ ಹೊಸ್ಮಾರು ಸೂರ್ಯಶ್ರೀದ ಇರ್ಲೆಗ್ 13 ಬಹುಮಾನ ಆತಂಡು. 10 ಫಸ್ಟ್ 3 ಸೆಕೆಂಡ್ ನನ್ನ ದ್ವಿತೀಯ ಸ್ಥಾನಡ್ ಏರುಳ್ಳಿ ತೂಪನಂಡ ಕಕ್ಕ್ಯಾಪದಾವ್ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರು. ಕಕ್ಕ್ಯಾಪದಾವ್ ಪೆರಂಗಾಲ್ದ ಪುದರ್ಡ್ ಗಿಡನಾಗ 5 ಫಸ್ಟ್ 8 ಸೆಕೆಂಡ್ ಟೋಟಲ್ 13 ಪ್ರೈಸ್.
ಅಣ್ಣ ಕಕ್ಕೆಪದ ಪೆರಂಗಾಲದ ಎರಲೇನೆ ಕುಡ್ಲದ ಕಂಬ್ಲಾಡ್ ಮಂಗಳೂರು ಬಜಾಲ್ ಶೈಲೇಶ್ ಶೆಟ್ರು ಆರ್ನ ಪುದರ್ಡ್ ಗಿಡದಿತ್ತರ ಅಲ್ಪ ದ್ವಿತೀಯ ಬಹುಮಾನ ಅರಿತಿನ ಬುಕ್ಕ ನರಿಂಗಾನದ ಕಂಬ್ಲಾಡ್ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರು ಆರ್ನ ಪುದರ್ಡ್ ಗಿಡದಿತ್ತರು ಸೊ ಅಕ್ಲಿಗೆ ರಡ್ಡ್ ದ್ವಿತೀಯ ಬಹುಮಾನ ಆತನು ಸೊ ಐನ್ಲ ಸೇರ್ಪಂಡ ಟೋಟಲ್ ಆದ ಕಕ್ಕೆಪದ ಪೆರಂಗಾಲದ ಎರಲೆಗ್ ಈ ಸರ್ತಿ 17 ಬಹುಮಾನ ಆತಂಡು ಐನ್ ಫಸ್ಟ್ 10 ಸೆಕೆಂಡ್ ಬಹುಮಾನ ಕಕ್ಕೆಪದ ಪೆರಂಗಾಲದ ಚೆನ್ನೆ ಬುಕ್ಕ ಬಂಗಾಡಿದ ಗುಂಡು ಅಕ್ಲು ಪೇರನ್ನು ಚೇಂಜ್ ಮಲ್ಪಂದೆ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಈ ಸರ್ತಿ ಗಿಡದಿತ್ತರು ಬೋಳದಗುತ್ತು ಸತೀಶ್ ಶೆಟ್ರನ ಪುದರ್ಡ್ ಈ ಸರ್ತಿ ಬೋಳದಗುತ್ತದ ಎರಲಿನ ಗಿಡದಿತ್ತರು ಅಕ್ಲು ರಡ್ ಫಸ್ಟ್ ಮೂಜಿ ಸೆಕೆಂಡ್ ಟೋಟಲ್ ಐನ್ ಬಹುಮಾನ ಮಲ್ತೇರು ಬೋಳದಗುತ್ತದಕ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ್ ಈ ಸರ್ತಿ ರಡ್ ಪ್ರಥಮ ಬಹುಮಾನ ಮಲ್ತೇರು ದ್ವಿತೀಯ ಬಹುಮಾನ ಹೆಜ್ಜಿ ರಡ್ ಪ್ರಥಮ ಬಹುಮಾನ ಶೀ ಪೊಳಲಿ ಬಿರಾವ್ ಗುತ್ತು ಒಂಜಿ ಪ್ರಥಮ ಬಹುಮಾನ ಆದಿತ್ತುಂಡು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ಈ ಸರ್ತಿ ಮುಡಾರ್ ಕುಂಡಿ ಬೆಟ್ಟದಕ್ಲೆ ಕಂಬೈಂಡ್ ಆದ ಏರು ಗಿಡದಿತ್ತೇರು ಅಕ್ಲಿಗೆ ರಡ್ ಬಹುಮಾನ ಆದಿತ್ತುಂಡು ಒಂಜಿ ಕಂಬ್ಲಾಡ್ ಎರ್ಮಾಲ್ ದಕ್ಲೆಗೆ ದ್ವಿತೀಯ ಬಹುಮಾನ ಆಯ್ತಾ ನೆಕ್ಸ್ಟ್ ಕಂಬ್ಲಾಡ್ ಮುಡಾರ್ ಕೊಂಡಿ ಬೆಟ್ಟದಕ್ಲೆ ದ್ವಿತೀಯ ಬಹುಮಾನ ಆದಿತ್ತುಂಡು ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರು ಈ ಸರ್ತಿ ನಾಯರದ ಇಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ದಿದ್ರು ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗ ಹಾಕ್ಲಿ ಮೆಡ್ಲ ಆತಂಡು ಒಂಜಿ ದ್ವಿತೀಯ ಬಹುಮಾನ ಆದಿತ್ತುಂಡು ಮೇಯರ್ದ ಕಂಬ್ಲಾಡ್ ಆದಿತ್ತುಂಡು ಬುಕೊಂಜಿ ಜೈ ತುಳುನಾಡು ಕಕ್ಕೆಪದ ಬುಣಕದಡಿ ಅಕ್ಲೆಗ್ ಈ ಸರ್ತಿ ನಾಯರದ ಮಲ್ಲ ವಿಭಾಗಡ್ ಒಂಜಿ ದ್ವಿತೀಯ ಬಹುಮಾನ ಆದಿತ್ತುಂಡು ಸೊ ಟೋಟಲ್ ಇಂದು ನಾಯರದ ಮಲ್ಲ ವಿಭಾಗಡ್ ವಾ ಇರ್ಲೇನ ಯಜಮಾನರಿಗೆ ಏತೇತ ಮೆಡ್ಲಾತನ ಪಂಪ ಒಂಜಿ ಪ್ರಯತ್ನ ನಾನು ದುಂಬ ಪೋಪನಾಂಡ ಅಡ್ಡಪಲಾಯಿ ವಿಭಾಗಡ್ ಈ ಸರ್ತಿ ನಾರಾವಿದ ಕಲ್ನ ಶೇರ್ ಡಾಮಿನೆನ್ಸ್ ಅನ್ಪನೊಲಿ ನಾರಾವಿದ ಬಾಬು ಬುಕ ಕರ್ನೆ ಆಲ್ಮೋಸ್ಟ್ ಮಾತಾ ಕಾಮ್ಲಾಡ್ಲ ಫೈನಲ್ ಪ್ರವೇಶ ಮಲ್ತೇರು ಒಂಜಿ ರಡ್ಡ್ ಮೂಜಿ ಕಾಮ್ಲಾಡ್ ಮಾತ್ರ ಬತ್ತಿದ್ದೇರು ಬುಕ ಮಾತಾ ಕಾಮ್ಲಾಡ್ಲ ಫೈನಲ್ ಪ್ರವೇಶ ಮಲ್ತೇರು ಒಂಜಿನ ಎರಡನೇ ಬಹುಮಾನ ಪಡೆಯಿನಾಗ್ಲೆ ನಾರಾವಿ ಯುವರಾಜೇನರ್ನ ಪುದರ್ಡ್ ಗಿಡ ಈ ಸರ್ತಿ ನಾರಾವಿದ ಬಾಬು ಬುಕ ಕರ್ಣೆ ಬಳ್ಳದ ಎಲ್ಲೆ ವಿಭಾಗಡ್ ಬೆಳವಾಯಿ ಪೆರೋಡಿ ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರು ಆರ್ನ ಎರಲು ಅತಿ ಹೆಚ್ಚು ಬಹುಮಾನ ಪಡೆದ ಆಮೇರದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು ಈ ಸರ್ತಿ ನಾರಾವಿ ಯುವರಾಜೇಂದ್ರ ಪುದರ್ಡ್ ಗಿಡನಾಗ 14 ಫಸ್ಟ್ ಪ್ರೈಸ್ ಮೂಜಿ ಸೆಕೆಂಡ್ ಪ್ರೈಸ್ ಟೋಟಲ್ ಅದು 17 ಪ್ರೈಸ್ ಬುಕ ಗುರುಪುರ ಕಂಬಡ್ ಆರ್ನ ಮೆಗೆ ನಾರಾವಿ ಧರ್ಮರಾಜೇಂದ್ರ ಪುದರ್ಡ್ ಗಿಡದಿತ್ತು ಅಲ್ಪಲಾಕ್ಲಿಗೆ ಪ್ರಥಮ ಬಹುಮಾನ ಆದಿತ್ತುಂಡು ಇಂದೊತ್ತಂಡೆ ಒಂಜಿ ಕಂಬ್ಲಾಡ್ ಮೇಯರ್ದ ಕಂಬ್ಲಾಡ್ ಕಾಂತಾವರ ಬೇಲಡಿ ಭಾವದ ಪುದರ್ಡ್ ಗಿಡದಿತ್ತು ಅಲ್ಪ ದ್ವಿತೀಯ ಬಹುಮಾನ ಬುಕ ಪುತ್ತೂರದ ಕಂಬ್ಲಾಡ್ ಪುತ್ತೂರು ಸರೋವರ ಹರೀಶ್ ಶಾಂತಿ ಆರ್ನ ಪುದರ್ಡ್ ಗಿಡದಿತ್ತೇರು ಬುಕ ಬೈಂದೂರದ ಕಂಬ್ಲಾಡ್ ಬೈಂದೂರು ತೆಗ್ಗರ್ಸಿದ ಪುದರ್ಡ್ ನಾರಾವಿದ ಎರಲನ ಗಿಡದಿತ್ತೇರು ಸೊ ನಾರಾವಿದ ಪುದರ್ಡ್ ಗಿಡನಾಗ ಈ ಸರ್ತಿ ಅಡ್ಡಪಲಾಯ್ದು ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರ್ಲಿನ ಯಜಮಾನರು ನಾರಾವಿ ಯುವರಾಜೇಂದ್ರ ಟೋಟಲ್ ಅದು 17 ಬಹುಮಾನ ಪಡೆದಿದ್ದಾರೆ 14 ಫಸ್ಟ್ ಮೂಜಿ ಸೆಕೆಂಡ್ ಇನ್ನೇನು ಪಡೋದಿಪ್ಪನೆ ನಾರಾವಿ ಯುವರಾಜೇಂದ್ರನ ಪುದರ್ಡ್ ಗಿಡನಾಗ ತಿಕ್ಕನ ಬಹುಮಾನ 14 ಫಸ್ಟ್ ಮೂಜಿ ಸೆಕೆಂಡ್ ಟೋಟಲ್ 17 ಅಡ್ಡಪಲಾಯ್ಡು ದ್ವಿತೀಯ ಸ್ಥಾನಡ್ ಉಳ್ಳೇರು ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ ಈ ಸರ್ತಿ ಬೋಳಾರದಕ್ಲ ಪುದರ್ಡ್ ಗಿಡನಾಗ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಪುದರ್ಡ್ ಗಿಡನಾಗ ಈ ಸರ್ತಿ ಒಂಜಿ ಪ್ರಥಮ 11 ದ್ವಿತೀಯ ಟೋಟಲ್ ಅದು 12 ಬಹುಮಾನ ಆತನು ಬೋಲಾರ ತ್ರಿಶಾಲ್ಕೆ ಪೂಜಾರ್ನ ಆರ್ನ ಪುದರ್ಡ್ ಗಿಡನಾಗ ರಡ್ಡ್ ಬಹುಮಾನ ಅಲ್ಲಿಪದ ಕೆಳಗಿನ ಮನೆ ಅಕ್ಲನ ಪುದರ್ಡ್ ಆದಿತ್ತನು ಒಂಜಿ ಪ್ರಥಮ ಬುಕ ಒಂಜಿ ದ್ವಿತೀಯ ಸೊ ಟೋಟಲ್ ಅದು ಬೋಳಾರದಕ್ಲೆಗೆ ಈ ಸರ್ತಿ ಬೋಳಾರದ ಇರ್ಲೆಗೆ ಈ ಸರ್ತಿ 14 ಬಹುಮಾನ ಆತನು ಒಂಜಿ ಬಹುಮಾನ ರಾಯಿ ಸೀತಲಾಗರಿ ರೂಪ ರಾಜು ಶೆಟ್ರು ಆರೆಗೆ ಒಂಜಿ ಬಹುಮಾನ ಆದಿತ್ತು ನಾವು ಪ್ರಥಮ ಬಹುಮಾನ ಆದಿತ್ತು ನಾರಿಗೊತ್ತು ಕುವೆತ್ತ ಬೈಲ್ ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕ್ಲು ಆರೆಗೆ ಈ ಸರ್ತಿ ರಡ್ಡ್ ದ್ವಿತೀಯ ಬಹುಮಾನ ಆದಿತ್ತು ಭಾರಿ ಆದ ಪಿರಾಕಡದ ಏರ್ಕಟ್ಟು ಒಂದಿತ್ತಿನಕ್ಲು ಈ ಸರ್ತಿ ಪಿರಪ ಕಂಬಳ ಕೂಟಗ್ ರೀ ಎಂಟ್ರಿ ಆತೇರು ರಡ್ಡ್ ಬಹುಮಾನ ಆತಂಡು ಅಡ್ಡಪಲಾಯ್ಡ್ ದ್ವಿತೀಯ ಬಹುಮಾನ ಆದಿತ್ತು ನೇರಗಟ್ಲೆ ಕೊಡ್ಲಾಡಿದಕ್ಲೆಗೆ ಮುರಣಿದ ಬೈಂದೂರದ ಕಂಬ್ಲಾಡ್ ಒಂಜಿ ಬಹುಮಾನ ಆನಂದ ಪದವು ಮೇಗಿನ ಮನದಕ್ಲೆಗೆಲ್ಲ ಒಂಜಿ ದ್ವಿತೀಯ ಬಹುಮಾನ ಸೊ ಇಂದಿತ್ತು ಅಡ್ಡಪಲಾಯದ ವಿಭಾಗದ ಈ ಸರ್ತಿದ ಮೆಡಲ್ ಕೌಂಟ್ ಅಡ್ಡಪಲ್ಯದ ವಿಭಾಗಡ್ಲ ವಾ ಇರ್ಲು ಏತದ ಮೆಡ್ಲ್ ಪಂತ ಪನ್ಪನೆ ಡೀಟೇಲ್ ನಂಜಿ ವಿಡಿಯೋ ಮಲ್ಪುವ ನನ್ನ ದುಂಬ ಪೋಪನಂಡ ಕನಪಲಯ ವಿಭಾಗಡ್ ಈ ಸರ್ತಿ ಹಂಕರ್ ಜಾಲದಕ್ಲು ಅತಿ ಹೆಚ್ಚು ಬಹುಮಾನ ಪಡೆತಾರೆ ಎಲ್ಲೆ ವಿಭಾಗ ಬಳ್ಳದ ಎಲ್ಲೆ ವಿಭಾಗಡ್ ಬೆಳವಾಯಿ ಪೆರೋಡಿ ಪತ್ರಿಕೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರು ಆರ್ನ ಎರಲು ಅತಿ ಹೆಚ್ಚು ಬಹುಮಾನ ಪಡೆದ ಆಮೇರದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು